ಪಾಪಯ ಏತ್ ಬೆನ್ಪೋರು ಮಾರೆ. ಈರ್ ಇನಿ ಎಂಕ್ ಲಂಚ ಕೊರೊಡು. ಅಲ್ಲೇ ಫ್ರೆಂಡ್ಸ್, ಅವಲೊಂಜಿ ಇಲ್ಲು ತೋಜೊಂದುಂಡತೆ ಒಡಿಲ್ದ. ಅವ್ವೇ ನಮ್ಮ ರಕ್ಷಿತನ ಇಲ್ಲು. ಅವೇ ಆಯ್ನಿತ ಮಲ್ತಿನ ಬೇಲೆ. ನೀರು ಖಾಲಿ ಮಲ್ಪರೆ ಒಂಜಿ ನಾಲ್ ಸತಿ ಫ್ಲಶ್ ಮಲ್ತೆ ತಂಡಸುಡು. ಏತ್ ಟೈಮ್ ಅಂಡ್ ದೆಕ್ಕನ್. ಅಂದ್ ಮೂಜಿ ವರ್ಷ ಆಂಡ್. ನಾಚಿ ಇಜ್ಜ. ಹಾ, ತೆಗಿ. ಇದು ನಂಗೆ ಎತ್ಲಿಕ್ಕೆ ಆಗ್ತದ ಬಕೆಟ್ ಅನ್ನ? ಬಕೆಟ್ ಎತ್ಲಿಕ್ಕೆ ಶಕ್ತಿ ಇಲ್ಲ. ಖುಷಿ ಖುಷಿ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೊಕ್ಕ ಕಮೆಂಟ್ ಅಂತೂ ಮಲ್ಪ್ಲೆ. ಫ್ರೆಂಡ್ಸ್, ಎಂಕ್ಲು ಓಲ್ ಉಲ್ಲ ಗೊತ್ತುಂಡೆ? ಫ್ಲೈಟೆಡ್ ಇಜ್ಜ, ಫ್ಲೈಟೆಡ್ ಹೆಲಿಕಾಪ್ಟರ್ ದಲ ಪೋಂದಿಜ್ಜ. ಎಂಕುಲಲ್ಲಿ ಫುಲ್ ಟ್ಯಾರಿಸ್ the ಮಿತ್ತು ಬೈದ, ಡಬಲ್ ಟ್ಯಾರಿಸ್ ಮಿತ್ತದ ಟ್ಯಾರಿಸ್ the ಮಿತ್ತು ಬೈದ ಎಂಕುಲು. ಐತ ಮಿಟ್ಲ ಓಲ್ ಉಂತೊಂದ ಪಂಡ ಫುಲ್ ಪತ್ತೊಂದು ಉಂತೊಂದ ಒಂದು ಟ್ಯಾಂಕ್ ಎಂಕಲ್ನ. ಸೊ ತುಲೆ ತೋಪವೆ ಅಲೆ, ಈತ ತಿರ್ತುಂಡು ನೆತ್ತ ಸ್ಟ್ಯಾಂಡ್ the ಮಿತ್ತು ಬೈದುಂಡು. ಇತ್ತ ವಿಷಯದಾತನು ಬಂಡ ಈ ಈತ್ ಮಲ್ಲ ನೆಟ್ ಎಂಕ್ ಪೋರೆಗ ಆಪು ಜುಲೈ ಪೋರೆ ಪಿನ್ ಮೇರೆ ಮಾತ್ರ ವೈಷ್ಣವಿಗ್. ಲೀಟರ್ ಉಂಡು ಒಂದು ಟ್ಯಾಂಕಿ. ಹಾ. ಎಂಕಲ್ನ ಇಲ್ಲದ ಟ್ಯಾಂಕಿನ ಯಾನೇ ಕ್ಲೀನ್ ಮಲ್ತೊಂದಿತ್ತೆ. ಅವು 1000 ಲೀಟರ್ the ಟ್ಯಾಂಕಿ, ಒಂದು 1500 ಲೀಟರ್ the ಟ್ಯಾಂಕಿ. ಇಂಚ ಉಲೈ ಪೋಪುನ್ ಪೋಪುನ ಬೊಕ ಉಲೈ ಪೋಪುನ ಪಿರ ಎಂಚ? ಪಿದೈ ಎಂಚ ಬರ್ಪಿನ್ ಬಂದ್ ಮೂಲೆ ಇತ್ತೆ ಮಂಡೆ ಚಂಡ ದಾಯಪಂಡು ಕಂಡ ಬಟ್ಟೆ ಹೈಟ್ ಉಂಡು. ಟ್ಯಾರಿಸೇ ಹೈಟ್. ಐತ ಮಿತ್ತು ಕುಡೊಂಜಿ 5 feet the stand ದೀತೇರು. ಐತ ಮಿತ್ತು ಈತ್ ಮಲ್ಲ ಟ್ಯಾಂಕ್ ಇಪ್ಪುನು. ಸೊ ಇತ್ತೆ ಅವೇ ದಾದ ಮಲ್ಪೊಂದು ತೂಪಿನಿ. ಎಂಕ್ ಉಲಾಯಿ ಜಪ್ಪರೆಗ್ ಆಪುಜಿ, ಮೊಲೆಗ್ ಆಪುಂಡು. ಮೋಲ್ ಸಪುರೊಲ್ಲತೆ, ಸೊ ಮೊಲೆಗ್ ಆಪುಂಡು. ಸೊ ಅಂಚ ಇತ್ತೆ ಅವೇ ಇತ್ತೆ ಒಂಚೂರು ನೀರುಂಡು ಸಿಂಟ್ಯಾಕ್ಸ್, ಅವೆನ್ ಖಾಲಿ ಮಲ್ತದ್ದು ನಾನೆಂತ ಉಲಾಯಿ ಪೋದು ಒಂಜಿ ಟ್ಯಾಂಕ್ ನೊಂಜಿ ದೆಕ್ಕಗ ಬಂದು ಲಾಯ್ಗ್ ಮಲ್ತದ್ದು. ಏತ್ ಟೈಮ್ ಅಂಡ್ ದೆಕ್ಕನ್. ಅಂದ್ ಮೂಜಿ ವರ್ಷ ಆಂಡ್. ನಾಚಿ ಇಜ್ಜ. ತಿರ್ತಡ್ ಎಂಕಲ್ನ ಚೋಟುಲ ಉಲ್ಲೇರು. ಅರೆಗ್ ವಿಷಯದಾದ ಪಂಡ ಅರೆಗಿನಿ ಮಸ್ತ್, ಏಯ್ ಇಂಚ್ ಬರ, ಅರೆಗಿನಿ ಮಸ್ತ್ ಫ್ರೀಡಮ್ ಅರೆಗ್. ಅರೆ ದಾಯ ಪಂಡ ಮಿತ್ ಬರೆಲ್ಲ ಆಪುಜಿ, ಉಲಾಯಿ ಜಪ್ಪರೆಲ್ಲ ಆಪುಜಿ. ಏತ್ ಲಾಯ್ಕ್ ಆತೆ. ಕ್ಯಾಮರಾಮ್ಯಾನ್. ಏತ್ ಲಾಯ್ಕ್ ಆತೆ ವೈಶು. ಅಂದ್. ಇಂದ ಜೈ ಶ್ರೀರಾಮ್. ಜೈ. ಹಾ, ತೆಗಿ ಈಗ. ಇದು ನಂಗೆ ಎತ್ಲಿಕ್ಕೆ ಆಗ್ತದ ಬಕೆಟ್ ಅನ್ನ? ಬಕೆಟ್ ಎತ್ಲಿಕ್ಕೆ ಶಕ್ತಿ ಇಲ್ಲ. ಇದು ರಫ್ ಆಗ್ತದೆ, ಫಸ್ಟ್ ಆಗ್ತದೆ ಕೆಲಸ. ಬರ್ಲೆ ಬರ್ಲೆ, ಬಲೆ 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 ಬಲೆ. ಅವ್ರು ಟ್ಯಾಪ್ ಆನ್ ಅಂತ ಈತಾತ. ಕೇಳರಿಯ ಸೌಂಡ್. ವೈಶು, ದಾದ ನೀರು ರಕ್ತಾವ್ ನಾವು ದಾದ? ಏತ ಮಣ್ಣುಂದು ತೂಲ ತೂಲೆ. ತೂಲೆ. ಸಾರಿ, ತೂಲೆ. ಏರ್ನಿಲ್ಲಡನ್ಲ ಟ್ಯಾಂಕ್ ಕ್ಲೀನ್ ಮಲ್ಪರೆತ್ತನ ಪನ್ಲೆ. ಟ್ಯಾಂಕಿ ಕ್ಲೀನಿಂಗ್ ಆಗಿ ವಿಶೂರ್ ಅವರನ್ನು ಸಂಪರ್ಕಿಸಿ. ಅಧಿಕ ಅಧಿಕ ಪ್ರಸಂಗಿ ವಿನೀಶ್ಗೆ ತುಲೆ, ಅಧಿಕ ಪ್ರಸಂಗ ತುಲೆ. ದಾಲ ಬೇಲೆ ಆಪುಜಿ ದಾಲ ತಿಂಡ್ರತ್ತನ ಸಾರಿ ತಿನ್ಪೆ ಅಲೆ ತುಲೆ ಖಾಲಿ ಅಧಿಕ ಪ್ರಸಂಗನೇ ಮಲ್ಪು ಆಂಡ ಆಯ್ ಒಂಜಿ ಬೇಲೆ ಮಲ್ತೆ ಅವೆ ದಾದ ಬೇಲೆಮ್ಮ ಆಯ್ ಒಂಜಿ ಬೇಲೆ ಮಲ್ತೆ ಟ್ಯಾಂಕ್ ನೀರ್ ಇತ್ತಂಡ ಪೋದು ತಂಡಸಗ್ ನಾಲ್ ಸತಿ ಫ್ಲಶ್ ಮಲ್ತು ಬತ್ತು ಅವೇ ಆಯ್ ನಿತ ಮಲ್ತಿನ ಬೇಲೆ ನೀರ್ ಖಾಲಿ ಮಲ್ಪಾರೆ ಒಂಜಿ ನಾಲ್ ಸತಿ ಫ್ಲಶ್ ಮಲ್ತೆ ತಂಡಸಡ್. ನೀರು ಸರಿ ವಿಡಿಯೋ ಪತ್ಲೆ ಗೊತ್ತಾವಡು ಯಾನೆಂಚ ಯಾನೆಂಚ ಕ್ಲೀನ್ ಮಲ್ತೊಂದುಲ್ಲೆ ಪಂದ್ ಗೊತ್ತಾವಡು. ಅಂದು ಇಜಿ ನನಗೆ ಆಫರ್ ಬರ್ಪುಜಿ. ಏತ್ ಕ್ಲೀನ್ ಮಲ್ಪುವೆ ಮೂಲೆ ಮೂಲೆ ಟ್ಯಾಂಕಿದ ಮೂಲೆ ಮೂಲೆ ಕ್ಲೀನ್ ಮಲ್ತೊಂದುಲ್ಲೆ. ಈರ್ ಅಲ್ಲೇ ಫ್ರೆಂಡ್ಸ್ ಅವಲೊಂಜಿ ಇಲ್ಲು ತೋಜೊಂದುಂಡತೆ ಒಡಿಲ್ದ ಅವ್ವೇ ನಮ್ಮ ರಕ್ಷಿತನ ಇಲ್ಲು ಓಲ್ ಅಲ್ಪ ಎಂಕುಲು ಓಲುಲ್ಲ ಪಂಡ ಎಂಕುಲು ಸ್ವರ್ಗಡುಲ್ಲ ಅವು ಇಲ್ಲು ಮಸ್ತ್ ಅವು ಭೂಮಿಡ್ ಉಂಟು ಆತ. ಪಾಪಯ ಏತ್ ಬೆನ್ಪೋರು ಮಾರೆ. ಈರ್ ಇನಿ ಎಂಕ್ ಲಂಚ ಕೊರೊಡು. ನಿಕ್ ಕೊರ್ಪೆ. ಯಾನ್ ಏಪಲ ಈರೆಗ್ ಲಂಚ ಕೊರ್ಪೆ ಅತ್ತ ಗೋಬಿ ಅವು ಇವು ಪಂದ್ ಇನಿ ಎಂಕ್ ಈರ್ ಪಾಪ ಆಯಗ ಪಂಡೇರು. ಈರದಾದ ಕೆಲಸ ಮಲ್ತೊಂದುಲ್ಲೆರ್. ಈಡಿಯರ್ ಬತ್ತುನು. ಈಡೆ ಈಡೆ ಪತ್ತನ ಒಂಜಿ ಕೆಲಸನ. ಫಿನಿಶ್ ದಾದ ಮಲ್ಪುನು ಅಲ್ಪ. ಬಿಸಿ ಬಿಸಿ ನೀರು ಬೋಡ. ವಾತ ನುಪ್ಪಿಜ್ಜಿಡಲ ಮಲ್ಲೆಜ್ಜಿ ಮೀಯರೆಂಜಿ ಬೆಚ್ಚ ನೀರು ಬೋಡ ಗಲೆ ಕಾಯಿಲ್ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ ಆಮಾಜಿ ವತು ಪೋತುಂಡು ಪೂರ. ಆಯಾಗ ಪಂತೀನಿ ಬೇಲೆ ಕಡೆಗೆ ಆ ಮಲ್ತೊಂದುಲ್ಲೆ ಫಿನಿಶ್ ಗೋಬಿ ಬೋಡ. ಬೋತ್ರಿ. ನೂಡಲ್ಸ್ ಬೋಡ. ಬೋತ್ರಿ. ಆಲಿ ಮಗ ತಿಂಡ್ರೆ ಅವ. ಏನು ಮಲ್ತಂದಿತ್ತ ನಿಂಗಳಿಗೆ ತನ್ನತ್ತ ಕೊಲು ಕೊರು ಕೊರು ಅಂತ. ಈ ದಿಕ್ಕು ಮಲ್ಪಲ ಬಂದು ಬುಂಡ ನಿನ್ನ ಎಲ್ಲ ಮುಗಿಯನಕ ಎನ್ನ ಏತ್ ಬೇಗ ಬೇಗ ಪಕ್ಕ ಅಂತಲ್ಲ 1 2 3 5 ಅಂಡ್ ಎನ್ನ. ಆತ್ಮನೇ ನಾಲ್ ನಾಲ್ಕು ಐನ್ಗರೆ. ನಿಕ್ಕ ಕಾಂಡೆ ಕಾಂಡೆ ಬೆಚ್ಚ ನೀರು ಬೋಡು ಮೀಯಾರ ಕ್ಲೀನ್ ಮಲ್ಪರೆ ಆಪುಜಿ. ಆಪುಜಿ. ಏತ್ ಜನ ಇಲ್ಲ ಇಂಚೆನೆ ಕ್ಲೀನ್ ಮಲ್ತೊಂದು ಇಪ್ಪುವಾರು ತಿಂಗೊಲ್ ತಿಂಗೊಲ್ ಮಲ್ಪೊಡುಂದೆ ಇಂಚ ಇಜಿಂಡ ಬೆಚ್ಚ ನೀರು ಬರ್ಪುಜಿ. ಸೋಲಾರ್ ಎನರ್ಜಿ ಬರ್ತೈತೆ ಬರ್ತೈತೆ ಪಾಮಾಜಿ ಪೂರ ಬರ್ತೈತೆ ಪೋತು ಅಂಚೆ ಕ್ಲೀನ್ ಮಲ್ಬಡಂತ ಎನ್ನರಿಯ ನಿಂಕೆಗೆ. ಈ ಮಲ್ಪೋಡು ಬೊಕ ಕಾಲ್ ತಿನ್ಪಿ. ಏನಿ ನೀ ಮಲ್ತಂತಿತ್ತೆ ನಿಂಕಲೆಗೆ ತನ್ನತ್ತ. ತಿಂದ್ರೆ ಗೊತ್ತಾಪುಡು. ಹೆಂಗ್ ಗೊತ್ತಾಪುರಿ ತಿನ್ನಾರೆಗ್ಲ. ಉಫ್ಫ ಅಕ್ಕನ ನಲ್ಲ ಆತೇಜಿ ಅಣ್ಣೆ ನನ್ ಜಾವ ಅಂತ ಬರ್ತದೆ ನನ್ನ ವೀಡಿಯೋ ಬರ್ತದೆ ಅಂತುಂಡು ಪಪ್ಪ. ಅಯ್ಯೋ ದೇವರೇ ಹಿಂಗಿದೆ ಅಂತ ಕೊಲ್ಲ ಮಾರೆ ಬಡ ಉಂಟು. ವೈಶು ಓಲ್ಲ ನೀರ್ ದೊಟ್ಟಿ ಇಲ್ಲ ಪಿದೈ ಪೋಯನ. ಹಾ ಅಂದ್ ಬೋಡ coffee dark coffee black coffee ಬೋಡ ಬೋಡೆ. ವೈಶು ನಮ್ಮ ಒಂದಿನ ಬೇರೆ ಮಲ್ಪೊಡಿಯಾ ದಾದ ಬೇಲೆ ಟ್ಯಾಂಕ್ ದುಲಾಯ್ಡ್ 24 hours camping challenge. ಹಾ ವೈಶು ನಿಂಚೆನೆ ಉಲಾಯ್ ಪಾಡೋಡು ಬಾಕಿಲ್ ಬಾಡ್ದು ಬಿಡೋಡು 24 ಗಂಟೆ ಕುಲ್ಲ ಬಂದು. ಈರು ಈರು ಫುಲ್ಲೆ. ಯಾನ್ ಈರೆಗ್ ಬೋಡಂದ ಫುಡ್ ವಾಟರ್ ಪೂರ ಸಪ್ಲೈ ಮಲ್ಪೆ. ವಾಟರ್ ದ ಯಾವಲು ಉಂಡದ ಕೆಸರು. ಅದೇ ಈರೆಗ ಅವೇ. ನಾನು ಆರ್ಯನ್ ಫ್ರೀ ಅಂಪುವೆ. ಬೋತ್ರಿ ಬೋತ್ರಿ ಎಂತ ನಿನ್ನ ಅವಶ್ಯಕತೆ ಉಂಡು ಒಂಬೆತುಲೆ ಮಲ್ಲ ಬೇಲೆ ಕಲ್ವೆ ವಾಯಿ ಮಲ್ಲ ಬೇಲೆ ಕಲ್ವೆ ವಡ್ಡ ಬೇಲೆ ಕಲ್ವೆ ಮೂಲು ಉಂತುಂಡ ಬೇಲೆ ಕೊರ್ಬಿಡು ಬಂದು ಆರ್ಯನ್ ಪಿದೈ ಬಿಡೋಡಕೇನು ಅಲ್ಲೇ ವೈಶ್ಯದಲ್ಲಿ ಪೂರ ಕೆಸರ್ನ ಪಿದೈ ಬುಡೊಂದುಲ್ಲೋಲು ಟ್ಯಾಂಕರ್ದು ಬಾ ಕೆಂಪು ಕೆಂಪು ನೆತ್ತಿರ್ ಲೆಕ್ಕ ಉಂಡು ನೀರು ಬೊಕ್ಕ ಒಡೆ ಇಂಚ ಪೂರ ನೀರು ಪರಂಡ ಒಡೆ ಬೊಕ್ಕ 100 ವರ್ಷ ಬದುಕುನು. ಒಡೆ ಮಟ್ಟ ಬತ್ತಂಡಿಗೆ ಕ್ಲೀನ್ ಅಂಡ್ ಆಂಡ ಭಯಂಕರ ಮಾರೆ ನೀರು ದಕ್ಕೊಂದು ದಾದ ಲಂಚ ದಾದ ಲಂಚ ದಾದ ದಾದ ಲಂಚ ಬೋಡು ಜ್ಯೂಸಾ ಇಂಕ್ ನಾನು ಪನ್ಪೆ. ತಿಂಕ್ ಮಲ್ಪರೆ ಪುರೆಜ್ಜಿ ನಿನ್ನ ಈ ತಿಂಕ್ ಮಲ್ತದ ಪಂಡಡ ಯಾಂಬೊಕ ಜೆಪ್ಪುಡ ಅಡೆಗೆ 10 ರೂಪಾಯಿದ ಜ್ಯೂಸ್. 10 ರೂಪಾಯಿದ ಜ್ಯೂಸ್ ಈರೇ ಪರ್ಲೆ. ಹಾ ಹಾ. ಹಾ. ಯಾನೇತು ಕಷ್ಟ ಪುಡ್ದು ಉಲ ಈರೇ ಏನನ್ನು ನೂಕುದಿನತ್ತ ಅಂದತ್ತ. ಈರೇ ಐಕ್ ಪರಿಹಾರ ಕೊರೋಡು. ಸರಿ ಕೊರ್ಕ ತುಲೆ ಪಳ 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 ಪನ್ಪುಂಡು ಪಳ ಪಳ ಪನೊಂದು ನಿಂಕಲ್ಲ ಟ್ಯಾಕ್ ಮಲ್ತುಂಡ ಪಳ ಪಳ ಇಜ್ಜಂಡ. ಒಕ್ಕಡೆನ ನಿಕ್ಕಿತ 10 ರೂಪಾಯಿದ ಜ್ಯೂಸ್ ಕೊರ್ಪಿಜನ ಮಲ್ಪು. ಎಂಕಾವ್ ಯಾವುಜಿ 10 ರೂಪಾಯಿದ ಜ್ಯೂಸ್. ತುಲೆ ವಿನಿಶ್ ಲಾಯ್ಕ್ ಮಲ್ತದ ಯಾನ್ ತಿಕ್ಕದು ಕೊರ್ತೆ ನೀರು ಪಾಡೊಂದುಲ್ಲೆ ತುಲೆ ಎತ್ ಪಳ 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 ಪನೊಂದು ನಿಂಕಲ್ಲ ಸೋಲಾರ್ಲ. ಫ್ರೆಂಡ್ಸ್ ಮಾತಾ ಆಂಡ್ ಹಾಂ ಬಲ್ಲ ಬಲ್ಲ ಇಲ್ಲ ಬಲ್ಲ. ಸೊ ಫ್ರೆಂಡ್ಸ್ ಮಾತಾಂಡ್ ಅಂಡ್ ಎನ್ ಅಲೆರ್ದು ಮಲ್ಲ ಬೆಲೆ ಯಾ ಮಲ್ತೆ ಅವ ದಾದ ಗೊತ್ತುಂಡ ಯಾನ್ ಸೋಲಾರ್ ಕ್ಲೀನ್ ಮಲ್ತೆ ಆಲ್ ಖಾಲಿ ಆತಿಲ್ಲ tank tank clean ಎಲ್ಲಿಯ ಟ್ಯಾಂಕಿಗೆ ಎಲ್ಲಿಯ ಟ್ಯಾಂಕ್ ತುಲೆ ಟ್ಯಾಂಕ್ ಪೂರ ಕ್ಲೀನ್ ಆದ ಐಟ್ ನೀರ್ ಜಿಂಜೊಂದುಂಡು pump switch on ಮಲ್ದ. ಸೊ ಆಂಡ್ ಇನ್ನಿತ ಸಖತ್ ಬೇಲೆ ಅಂಡ್ ಇನ್ನಿತ ಬೇಲೆ ಆಂಡ್ ಸೊ ಸಕ್ಕ ಸಾಕಾತಂಡು ನನ್ನ ದಾಲೇಜಿ ರಪ್ಪ ಒಂಜಿ ಪೇಂಟ್ ಪೋದು ರಪ್ಪ ಒಂಜಿ ಮೊಲೆ 10 ರೂಪಾಯಿದ ಎಂಕ್ 40 ರೂಪಾಯಿದ ಜ್ಯೂಸ್ ಕಾಂತದ್ದು ನಿಂಗುನು ಉನ್ಪಿನಿ ಬಾರಿ ಜಾಸ್ತಿ ಮಸ್ತ್ ಅಂಡತೆ. ನಿಂಗುನು ಅತ್ತದ ನಿಂಗುನು ಉನ್ಪಿನಿ ಮಗುರುನು ಹೌದಾ ಆತೆ ನನ್ನ ತಿಂದು ಜೆಪ್ಪುನ ಆತೆ ಸಾಕಾತನ್ ಮಸ್ತ್. ಸೊ ಇಂಚೆನೆ ಸಪೋರ್ಟ್ ಮಲ್ಪ್ಲೆ ಖಾಲಿ ವಿಡಿಯೋ ಮಾತ್ರ ತೂಪಿನತ್ ಖುಷಿ ಖುಷಿ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಅಂತೂ ಮಲ್ಪ್ಲೆ. ಸೊ ಎಂಕುಲು ಮಾತೆರ್ಲ ಅಷ್ಟೇ ಎಂಕ್ ಪೋದು ಮೀಯೋಡು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಬಾಯ್ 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 ಬಾಯ್.